ಮುಯ್ತ ಈ ಮಸ್ತ್ ತಿಕ್ಕಡತಲಿ ದೊಂಪದ ಬಲಿ ಪನ್ಪುಣಂಜಿ ದೈವದೊಂಜಿ ಕಾರ್ಯಕ್ರಮ ದೊಂಪದ ಬಲಿ ಈ ದೊಂಪದ ಬಲಿ ಪನ್ನಾಗ ಅವು ಕೊಂಚ ಬಾರಿ ಮಾತು ಉಂಡು ದೈವಲೊಂಜಿ ಒಲಸರಿ ಬೈಲ್ಡೆ ಬತ್ತ ದರಿಟೆ ಬತ್ತ ನೀ ದೊಂಪದ ಬಲಿ ಇಟ್ಟೊಂಜಿ ನೇಮ ಆಪುನ ಅಂತ ಆ ದೊಂಪದ ಬಲಿನ ಇದೀಂತ ನಮ್ಮ ಬಿಲ್ಲವ ಸಮಾಜದಕ್ಲ ಒಂಜಿ ದೊಂಪ ಏರ್ಪುನ ಒಂಜಿ ಕ್ರಮ ಉಂಟು ಆ ದೊಂಪ ಏರುನೆಕ್ಕಲ ಒಂಜಿ ಮುಹೂರ್ತ ಉಂಡು ಐದು ಬುಕ್ಕ ಮಾತ ಪಾಡ್ನ ಉಂಟು ಐಕ ಬೋಡಿತ್ತನೆ ಒಂಜಿ ನಾಲ್ ಕಂಬ ಒಂಜಿ ಆತ ತಲಕ್ಕೆ ಬೆದುರು ಒಂಜಿ 100 ದಂಡ್ರದ 50 ದಂಡ ಮಡಲ್ ಒಲ್ತನ ನಾಡೊಚ್ಚಿ ನಮ್ಮ ಪುನಿಟ್ಟು ನಮ್ಮ ಕಟ್ಟ ಪುನಿಟ್ಟು ಇತ್ತನಂಚಿನ ವಿಷಯ ಇರಗೇನು ಕುಡ್ಲಾಡ್ ಒಂಜಿ ಸಾಧಾರಣ ಪಕ್ಕ ಒಂಜಿ ಇರುವ ದೊಂಪದ ಬಲಿ ತಡೆ ಕುದ್ದು ಪೊತ್ತುತ್ತೆ ಹಲ್ಲಿಡ್ಲ ಮಸ್ತದಿ ಗಿಡ ಪೊತ್ತುತ್ತೆ ಇರೇನು ತೂನ ಒಂಜಿ ದುರಂತಮಯ ಕಟ್ಟುನಕಲ್ಲ ಎಂಕ್ ತೋಜುಂಡು ದೈವಾರಾಧನೆ ಕಟ್ಟುನಕಲ್ಲ ಎಂಕ್ ನಾನು ಇಂದು ಮೂಲೆ ಆ ಪರ್ಮನೆಂಟ್ ಇತ್ತನಂಚಿನ ಕೊರ್ಲೆ ಅಂಚ ಪೂರ ಕೇನು ಇರಿ ಯಾನ್ ಕೇನು ಸರ್ ಓಲ್ಲ ಇರೆಗೈನು ಶಾಸ್ತ್ರಬದ್ಧವಾದ ಆ ನಾಲ್ ಕಂಬನ್ ಬೀರ್ದು ಐಕ ದೊಂಪ ಬಾರ್ದು ಆ ನೀನ್ ಮನ್ಪುನ ವಿಡ್ಡೆ ಇನಿ ದಾದ ಮತ್ತೆ ದೊಂಪದ ಬಲಿ ಇತ್ತ ದಾದ ತಂದ್ರೆ 4 ಸಿಮೆಂಟ್ದ ಕಂಬ ಆ ಕಂಬಗೂ ಮಿರೆಗ್ ಒರ್ಸೋಡೋರ ಮಿತ್ತು ದಾದಾನಲ ಕುಂಟು ಬಾರ್ದು ಖಾಲಿ ಕುಂಟು ಐನ ತೀರ್ಥ ಭಂಡಾರಕ್ಕೆ ಇರ್ತದೆ ಸಿಂಗದನ ಅಂತದ ದಿಯೋತುನ ಪರಿಸ್ಥಿತಿಗೆ ನಂಗೆ ಇರ್ತದ ನೆನಪುದಿಲೆ ಉದಕ್ಕೆ ಒಂಜಿ ಮೂಜೆರ್ದು 4,000 ಖರ್ಚಿ ಒಂದುವೆ ಪಿದ ಇರೆಗ್ 2 ಲಕ್ಷದ ಬಿಡಿ ಮರದ ಪುಡವು 3 ಲಕ್ಷದ ಆರ್ಕೆಸ್ಟ್ರಲ್ ಆಪ ಇರೆಗ್ ಅನಗತ್ಯವಾದ ಪುದರಾಪುಲು ಭೂತಲ್ಲಿಯೋಡು ಓಲ್ಲ ಈರ್ನ ಇಲ್ಲದೆ ಬಿನ್ನಿರು ಬರಿಯರ ಅವಕಾಶ ಮೂಲು ನೇಮ ಅಂದಾಂಡ ಈರ್ನ ಇಲ್ಲದೆ ಆಪುದರಡು ಜನ ಬತ್ತದ ಉಂಡು ಈರ್ ಡೊನೇಷನ್ ಕೊರ್ಪರ್ ಪಂಡದು ಈರ್ನ ರೆಕಾರ್ಡ್ ಮೂಲೆ ವನಸು ಭೂತಲ್ಲಿಡು ಓಲ್ಲ ಅನ್ನದಾನದ ವ್ಯವಸ್ಥೆ ಇಜ್ಜಿ ಭೂತಲ್ಯದ ಬಜಿಲು ಪಾನಕ ಬುಡ್ನುಂದಾಂಡ ಇಜ್ಜಿ ನಮ್ಮ ಇನಿ ಒಯ್ನ ಮನ್ಪೋಡು ಐನು ಮನ್ಪಂದೆ ಒಂಜಿ ಅತಂತ್ರ ಸ್ಥಿತಿ ಇಟ್ಟು ಜನಕುಲು ಖಾಲಿ ನೇನ ಉದ್ದೇಶದ ಖಾಲಿ ಐನ ಪ್ರದರ್ಶನ ಯಾನ ಅಧ್ಯಕ್ಷ ಆನಂದ ಯಾನೇ ದೈವ ಆಪನು ಯಾನ್ ಗೌರವಾಧ್ಯಕ್ಷ ಅಂಡ ಯಾನೇ ದೈವ ಇರ್ ಪಾತ್ರನೇ ಇಜ್ಜಿರು ಗೊತ್ತಾನ ಇರೆಗೆ ಎನ್ನ ಕೈರು ಬುಕ್ಕ ತುಲಿ ಓಡೆಮುಟ ಪಂಡ ಇರೆಗೆ ಯಾನ್ ಇನಿ 1 ಲಕ್ಷ ಇನಿ ಒಂಜಿ ಐಕೊಂಜಿ ಮಲ್ಲ ಡೊನೇಷನ್ ಕೊರ್ಪೆ ಅಂತ ಪಂಡ ಈರಲ್ಪ ಏತ್ ಮಲ್ಲ ಪ್ರಾಯದ ಒಂಜಿ ಹಿರಿಯರ್ ಪಾತೆರಲ್ಲ ಬೇಲೆ ಇಜ್ಜಿ ಅವಾರ ಆರ್ ಬರ್ಲೆಕ್ಕ ಇರೆಗೆ ಶಾಲೆ ಇರೆಗೆ ಪಲ್ಪೆ ದೈವದ ಕಲಾ ಅತನ ಸಾಂಸ್ಕೃತಿಕ ಇಂದು ಪೂರಲ ಅಜತತ್ತೊಂದುಂಡು ನೇನ ಬಗ್ಗೆ ಗಂಭೀರ ಚಿಂತನೆ ಮಂತುಜಿಂದ ತುಳುನಾಡು ಒಂಜಿ ದಿನ ಜೋಕುಲು ಗೊಬ್ಬು ದಕ್ಕದನ ಗೊಂಬೆದಲೆ ಕಾಪು ಪನ್ಪುನ ಇರು ಪಾತಿರಟ್ ಬತ್ತನ ಡೊನೇಷನ್ ಕೊರೋನಾ ಆಗಿತ್ತೆ ಮಲ್ಲ ಮುಂಡಾಸ್ ಅಂದ ಅಪಗಾಂಡ ನಮ್ಮ ದುಂಬುದಕ್ಕಲ್ಲ ಕಟ್ಟೆಲ್ಲ ಎಂಚೈತನ ಮಂಡ ಹಿರಿಯಾಯಗ ಅಲ್ಪೊಂಜಿ ಗೌರವ ಆಯದಕ್ಕೇನು ಆಯ ಪನೋಡು ಆಯ ಪಂಡ ಆಯ ತೂದುಪ್ಪಿ ಯಾನಕ್ಕೆ ದುಡ್ಡು ಎಂಡ ಬತ್ತದುಪ್ಪು ದುಡ್ಡದ ಅವಶ್ಯಕತೆ ಉಪ್ಪು ಅಂಡ ಯಾನಕ್ಕೆ ಇನ್ನು ಅಲ್ಪ ಆ ದುಡ್ಡದ ಪ್ರಧಾನದ ಎಂಚಿನ ದುಡ್ಡು ಕೊರಪನೆ ಇಲ್ಲ ಆಲೋಚನೆ ಅನ್ಪೋಡು ಯಾನ್ನ ಕರ್ತವ್ಯವನ್ನು ಮಂತದ ಯಾನ್ ಬರಿಕ ಪೋಪೆ ಅಂತ ದಯಪಂಡ ಇತ್ತೆ ತೂಲೆ ಇನಿ ಇರಿ ತಳಪಟ್ಟೊಡು ಪುದರ್ ಗಗ್ಗರೊಡು ಪುದರ್ ಗರ್ಭಗುಡಿಟ್ಟು ಪುದರ್ ಅನಿಟ್ಟು ಪುದರ್ ಬೆರಿಕಟ್ಟಡು ಪುದರ್ ಓಲಂಡಲ ಇರೆಗೆ ಈತ ದೇವಸ್ಥಾನದಿತ್ತನೇನು 100 ವರ್ಷದ 500 ವರ್ಷದ ದೇವಸ್ಥಾನ 10-20 ವರ್ಷದ ಇಪ್ಪನಾಗ ಓಲ್ಲ ಪುದರ್ ಪನ್ಪುನ ಇಜ್ಜಿ ಇರೆಗೆ ದಾಯಗ ಪುದರ್ ಬಾಡ್ರೆ ಬಲ್ಲಿ ಪಂಡ ದೈವದ ಪುದರ್ನ ಏಪಲ ಐಕ್ ರಡ್ಡು ಪುದರ್ಡು ರುನೊಟ್ಟು ಕುಳ್ಳಯರ ಬಲ್ಲಿ ಇನಿಲ ಭಕ್ತರು ವಾ ಭಕ್ತೆಲ ಪುದರ್ ಪಾರ್ದು ಕೊರ್ನ ಒಂಜಿ ದೀಪ ಕೊರ್ನೆಲ್ಲ ದೈವ ದೆತ್ತೊಂದು ಪಂದು ದಯಪಂಡ ಶಾಸ್ತ್ರ ನೆಂಡು ಇನಿ ಪ್ರತಿ ಒರಿಲ ಒಂಜಿ 300 ರೂಪಾಯಿದ ಒಂಜಿ ಟ್ಯೂಬ್ ಲೈಟ್ ಅಂಜಿ ಐನ್ ಕೊರ್ನ ಇಟ್ಟು ತಮ್ಮನ್ನ ಶೆಟ್ಟಿ ಅಜ್ಜ ಲಿಂಗಪ್ಪ ಸಾಮಾನ್ಯವರ ಬಂಡದ ಐನ ಇಮೇಟ್ ಇಂಚ ಪುದರ್ ಬತ್ತದು ಐನು ಕೊರ್ದಾವ್ ಎನ್ನ ಅಂದ್ ಇರೆಗೆ ಯಾನಕ್ಕೆ ದೈವದ ಸೊತ್ತುಡು ಕರ್ತಲೆಡ್ ಓಲ್ಲ ಪುದರ್ ಪಾಡಿರ ಬಲ್ಲಿ ನೆಕ್ಕಬೋಡಾದೆ ಒಂಜಿ ದುಂಬುದಕ್ಲ ಒಂಜಿ ಪಾತೆರ ಬಂತೇರಿ ರಣರಂಗೋಡು ಶ್ರೀಕೃಷ್ಣ ಪರಮಾತ್ಮೆ ಕರ್ಣಕೊಂಡಲನು ಕೇರ್ನಗಲ ತನ್ನ ಕೈಟಿತ್ತನ ಆ ದಿನ ತಿಗಳದ ಅಮೃತ ಕಲಸುಡು ದಾರಮೈತು ಕೋರು ಒಂದು ಕೇಂದ್ರಿಗೆ ಬಂಡ ಕೊರಿಯರೆ ಬೊಕ್ಕ ಇರೆಗಿ ಐದು ಬೊಕ್ಕ ಬಲಿಚಕ್ರವರ್ತಿ ಮೂಜಿ ಪೊರ್ತು ಜಾಗೇನು ಕೇರ್ನಗಲ ಸುಖ ಅವಳು ಯಾರ ದಾದವಂತೀರು ಸುಖ ದಾರಮೈತದ ಕೋರು ಕೊಂಬುದ ಸಿರಿಗಿಂಟಿ ದಾರಮೈತು ಕೋರು ಒಂದು ಕೇಂದ್ರಿ ಒಂಜಿ ಆನನು ಪೊನ್ನನು ಆನಾಗ ಕೊರ್ನಾಗಲ ಹಿರಿಯಾಗ್ಲಿತ್ತದ ದಾರಾಮೂರ್ತೊಡೆ ಕೊರ್ಪನಮ ಕಲಸకు ಬನ್ನಾಗ ಇರೆಗೊಂಜಿ ದೈವಾರಾಧನೆದ ಕಲಸಮೈಪುನಗಲ ದಾರಾಮೂರ್ತೊಡೆ ಕೊರ್ಪ ಒಂಜಿ ಪುನಕ್ ಇರೆಗ್ ನಿಜವಾದ ನಮ್ಮ ತುಳಸಿ ಕೊಡಿಟ್ಟು ನೀರು ಬಿಡ್ಪುನ ಮೋಕ್ಷ ತಿಕ್ಕೆ ರತ್ತು ಎನ್ನಲ ನಿನ್ನಲ ಕಡಿನ ಪರ್ಪುನೊಂಜಿ ಸಂದಂದುಡು ಕಣ್ಣೀರ ದಾರಿಡು ಯೋಗ ಎಂಕ ಕೊರಿಯನೆ ದೈವ ಪಂಡದ ಕುರ್ದು ಬರುಡು ಒಂದು ಶಾಸ್ತ್ರ ಇತ್ತ ನಮ್ಮ ದಾದವಂತದ ಈ ನೆನಪುನಾಗ ಒಂಜಿ ಅನಿಮುರ ಐನ ಪೂರಟ್ಲ ಇರೆಗೆ ಪುದರ್ ಸರ್ ಆ ಪುದರ್ ಇಜ್ಜಂದನ ದೇವಸ್ಥಾನಲು ತುಯ್ಯರ್ನ ಇರೆಗೆ ತಿಕ್ಕಂದ